Hello, welcome to Tudu learning session. In today's class, I got one WhatsApp forward message. I'm going to just translate it in Tudu and I'm going to give the voice. Okay. This is about common phrases, common usually phrases. Okay. Numbers. I will give the pause to repeat. Okay, you can repeat with me. Onji, onji, raddu, raddu, mooji, mooji, நாலு, நாலு, ஐனு, ஐனு, ஆஜி, ஏழு, எல்மா, எல்மா, ஒர்ம்பா, ஒர்ம்பா, பத்து, பத்து, பத்தொஞ்சி, பத்தொஞ்சி, பதிராடு, பதிராடு, பதிமுஜி, பதிமுஜி, పద్నాలు, పద్నాలు, పద్నైను, పద్నైను, పద్నాజి, పద్నాజి, పద్నేಳು, పద్నేಳು, పదినెల్మ, పదినెల్మ, పదినొర్ంబ, పదినొర్ంబ, ఇరువ, ഇരുപത്തൊഞ്ചി, ഇരുപത്തൊഞ്ചി, ഇരുപത്തിരണ്ട്, ഇരുപത്തിരണ്ട്, ഇരുപത്തമൂಜಿ, ഇരുപത്തമൂಜಿ, ഇരുപത്തിനാല്, ഇരുപത്തിനാല്, ഇരുപತ್ತೈನು, ഇരുപತ್ತೈನು, we don't have here, ಮುಪ್ಪ, ಮೂವತ್ತು, ಮುಪ್ಪ, ಮುಪ್ಪ, ನಲ್ಪ, ನಲ್ಪ, ಐವ, ಐವ, ಅಜಿಪ್ಪ, ಅಜಿಪ್ಪ, ಎಲ್ಪ, ಎಲ್ಪ, ಎನ್ಪ, ಎನ್ಪ, ಸೊನ್ಪ, ಸೊನ್ಪ, ನೂದು, ನೂದು, ಇರ್ನೂದು, ಇರ್ನೂದು, ಮುನ್ನೂದು, ಮುನ್ನೂದು, ಇಸ್ ಕಂಟಿನ್ಯೂ, ಮುನ್ನೂದು, ನಾಲ್ನೂದು, ಐನೂದು, ಆಜಿನೂದು, ಏಳ್ನೂದು, ಎಲ್ಮನೂದು, ಒರ್ಮನೂದು, ಸಾವಿರ, ಸಾವಿರ, ರಡ್ಡು ಸಾವಿರ, ರಡ್ಡು ಸಾವಿರ, ಮೂರು ಸಾವಿರ, ನಾಲ್ಕು ಸಾವಿರ, ಐದು ಸಾವಿರ, ಟಿಲ್ ಒಂಜಿ ಲಕ್ಷ, ಹತ್ತು ಸಾವಿರ, ಅದಾದಮೇಲೆ 20,000, 30,000, ಮುಟ್ಟ ಒಂಜಿ ಲಕ್ಷ, ಒಂಜಿ ಲಕ್ಷ, ಅದಕ್ಕೆ 10 ಲಕ್ಷ, 10 ಲಕ್ಷ, 20 ಲಕ್ಷ, 30 ಲಕ್ಷ, ಅಂಚನೆ ಒಂಜಿ ಕೋಟಿ, ಒಂಜಿ ಕೋಟಿ, ಒಂಜಿ ಕೋಟಿ ಆದಮೇಲೆ 100 ಕೋಟಿ. ಓಕೆ, ನಾವು ಕ್ವಾಂಟಿಟಿ, ಕ್ವಾಂಟಿಟಿ, ಹಾಫ್, ಅರ್ಧ, ಫುಲ್, ಇಡೀ, ಇಡೀ, ಕ್ವಾರ್ಟರ್, ಕ್ವಾರ್ಟರ್, ಕಾಲು, ಕಾಲು, 3/4, ಮುಕ್ಕಾಲು, ಮುಕ್ಕಾಲು, ಲೆಸ್, ಕಮ್ಮಿ ಅಥವಾ ಒಂತೆ, ಮೂರು, ಜಾಸ್ತಿ, ಮಸ್ತ್, ಜಾಸ್ತಿ ಆರ್ ಮಸ್ತ್, ಕ್ವಾಲಿಟಿ, ಬ್ಯೂಟಿಫುಲ್, ಪ್ರೆಟ್ಟಿ, ಪೊರ್ಲು, ಶೋಕು, ಪೊರ್ಲು, ಶೋಕು, ಅಗ್ಲಿ, ಹೇಸಿಗೆ, ಹೇಸಿಗೆ, ಗುಡ್, ಎಡ್ಡೆ, ಎಡ್ಡೆ, ಬ್ಯಾಡ್, ಎಡ್ಡೆ ಇಜ್ಜಿ, ಎಡ್ಡೆ ಇಜ್ಜಿ, ಬೊರ್ಚಾಂದಿನ, ಬೊರ್ಚಾಂದಿನ, ಹಾಳು, ಬ್ಯಾಡ್, ಪೀಪಲ್, ರಿಚ್ ಮ್ಯಾನ್, ಮಲ್ಲಾಯಿ, ಮಲ್ಲಾಯಿ ಅಂದರೆ ದೊಡ್ಡವ, ಮಲ್ಲಾಯಿ, ರಿಚ್ ಮ್ಯಾನ್, ಆರ್ ಶ್ರೀಮಂತೆ, ಶ್ರೀಮಂತೆ, ಸಿರಿಮಂತೆ, ಪೂವರ್ ಮ್ಯಾನ್, ಪಾಪದಾಯೆ, ಬಡವೆ, ಪಾಪದಾಯೆ, ಬಡವೆ, ಮೇಲ್ ಸರ್ವೆಂಟ್,
ಕೆಲಸದಾಯಿ ಅಥವಾ ಕೆಲಸದಾಳು, ಕೆಲಸದಾಯಿ ಕೆಲಸದಾಳು. ನೇಬರ್ ನೆರೆಕರೆ, ನೆರೆಕರೆ ನೆರೆಕರೆದಕ್ಕಲು, ನೆರೆಕರೆಯವರು. ಎನಿಮಿ ವೈರಿ, ವೈರಿ. ಪಗೆ ಅಂದರೆ ಹಗೆ, ಪಗೆನೈ. ಲೌಡ್ ಒನ್ ಮೋಕೆ ದಕ್ಕಲು, ಮೋಕೆ ದಕ್ಕಲು, ಮೋಕೆದ ರಿಲೇಟಿವ್, ಮೋಕೆ ದಕ್ಕಲು ಸಂಬಂಧದಗಳು. ಮದರ್ ಅಪ್ಪೆ ಅಮ್ಮ, ಫಾದರ್ ಅಮ್ಮೆರು. ಯಂಗರ್ ಸಿಸ್ಟರ್ ತಂಗಡಿ, ಮೆಗಿದಿ, ತಂಗಡಿ ಯಾರು ಮೆಗಿದಿ. ಎಲ್ಡರ್ ಸಿಸ್ಟರ್ ಪಲ್ದಿ, ಪಳಿ, ಪಲ್ದಿ. ಯಂಗರ್ ಬ್ರದರ್ ಮೆಗ್ಯೆ, ಮೆಗ್ಯೆ. ಎಲ್ಡರ್ ಬ್ರದರ್ ಪಲಯೆ, ಪಲಯೆ. ಫಾದರ್ ಇನ್ ಲಾ ಆರ್ ಮದರ್ಸ್ ಬ್ರದರ್, ಫಾದರ್ ಸಿಸ್ಟರ್ಸ್ ಹಸ್ಬೆಂಡ್. ಸಮ್ಮಲೆ ಮಾಮು, ಮಾಮ, ಸಮ್ಮಲೆ. ಮದರ್ ಇನ್ ಲಾ, ಫಾದರ್ ಸಿಸ್ಟರ್ and mother, they are called as brother's wife also, mami, mami. Mother's elder sister and father's elder brother's wife. ಮಲ್ಲಮ್ಮ, ಮಲ್ಲಮ್ಮ ಅಂದರೆ ದೊಡ್ಡಮ್ಮ, ದೊಡ್ಡಮ್ಮ, ಪೆರಿಯಮ್ಮ. ಫಾದರ್ಸ್ ಎಲ್ಡರ್ ಬ್ರದರ್ and mother's elder sister's husband. ಸೊ ದೊಡ್ಡಪ್ಪ, ಮಲ್ಲಮ್ಮೆ, ನೇಳ್ಯಮ್ಮೆ. ಮದರ್ಸ್ ಯಂಗರ್ ಸಿಸ್ಟರ್ ಆ್ಯಂಡ್ ಫಾದರ್ಸ್ ಯಂಗರ್ ಬ್ರದರ್ಸ್ ವೈಫ್. ಚಿಕ್ಕಮ್ಮ brother and mother's younger sister's husband. ಓಕೆ, ಚಿಕ್ಕಪ್ಪ ಅಂತ ಬರ್ತಾರಲ್ಲ, ತಿದ್ಯಮ್ಮೆ, ತಿದ್ದಿ, ಚಿಕ್ಕ, ಚಿಕ್ಕ. ಗ್ರ್ಯಾಂಡ್ ಮದರ್, ಗ್ರ್ಯಾಂಡ್ ಮದರ್, ಅಜ್ಜಿ, ಅಬ. ಗ್ರ್ಯಾಂಡ್ ಫಾದರ್ ಅಜ್ಜ. ವೈಫ್ ಬುಡೆದ್ದಿ. ಹಸ್ಬೆಂಡ್ ಕಂಡನಿ. ಮೋಲು, ಉಂಬೇರು, these are the respective calling. Mol, they are not calling with name, so molo, umbere, the respected form of calling. Okay. Son ಮಗೆ, daughter ಮಗಳು, ಮಗಳು. son in law nephew, brother son, husband's nephew, sister son ಅಂದರೆ ಅಳಿಯ, ಅಳಿಯ. ಮರ್ಮಯೆ, ಮರ್ಮಯೆ. ಡಾಟರ್ಸ್ ಇನ್ ಲಾ ನೈಸ್, ಬ್ರದರ್ಸ್ ಡಾಟರ್ಸ್, ಹಸ್ಬೆಂಡ್ಸ್ ನೈಸ್, ಸಿಸ್ಟರ್ ಇನ್ ಲಾಸ್ ಡಾಟರ್ಸ್, ದೇ ಆರ್ ಮರ್ಮಲ್, ಮರ್ಮಲ್. ಸಿಸ್ಟರ್ ಇನ್ ಲಾ cousin or mother's brothers or daughters, brothers daughters, saw. And father sister's daughter, ಮೈತಿದಿ, ಮೈತಿದಿ. brother in law or cousin, ಮೈತಿನಿ. great grandmother, ಪಿಜ್ಜಿ, ಗ್ರೇಟ್ ಗ್ರ್ಯಾಂಡ್ ಮದರ್, ಪಿಜ್ಜಿ, ಪಿಜ್ಜಿ. ಗ್ರ್ಯಾಂಡ್ ಫಾದರ್ ಪಿಜ್ಜೆರು, ಪಿಜ್ಜೆ. ಓಕೆ, ಸಮ್ ಕಾಮನ್ phrases, commonly used phrases. hello, ನಮಸ್ಕಾರ. how are you, hello, ನಮಸ್ಕಾರ. how are you, ಎಂಚ ಉಲ್ಲರು, ಎಂಚ ಉಲ್ಲರು. I am fine, ಯಾನು ಹುಷಾರ್ ಉಲ್ಲೆ, ಯಾನು ಹುಷಾರ್ ಉಲ್ಲೆ. ವಾಟ್ ಇಸ್ ಯುವರ್ ನೇಮ್, ಈರಿನ ಪುದರ್ ಎಂಚಿನ, ಈರಿನ ಪುದರ್ ಎಂಚಿನ. ಈರಿನ ಪುದರ್ ದಾದ, ದಾದ ಅಂದರೆ ವಾಟ್, ಎಂಚಿನ ಅಂದರೆ ವಾಟ್.
Okay. My name is so and so. My name is enna pudaru dash dash dash. Nice to meet you. Eer tikkana santosha. Eer tikkana ಎಡ್ಡ ನೈಸ್ ಟು ಮೀಟ್ ಯು. ನೀವು ಸಿಕ್ಕಿದ್ದು ಒಳ್ಳೆಯದಾಯಿತು. ಪ್ಲೀಸ್ ದಯಮಲ್ತದ. ಪ್ಲೀಸ್ ದಯಮಲ್ತದ ಸಾದಿ ಬಿಡ್ಲೆ. ದಯಮಲ್ತದ ₹100 ಕೊರ್ಲೆ. ಯು ಆರ್ ವೆಲ್ಕಮ್. ಯು ಆರ್ ವೆಲ್ಕಮ್. ಈರೆಗೆ ಎಸ್ ಅಂದು. ನೋ ಅತ್ತು. ಐ ಆಮ್ ಸಾರಿ. ತಪ್ಪು ಎನ್ನ ತಪ್ಪು ಅಂಡು. ಸಿ ಯು ಲೇಟರ್ ಬೊಕ್ಕ ತಿಕ್ಕುಗ. ಸಿ ಯು ಲೇಟರ್ ಬೊಕ್ಕ ತಿಕ್ಕುಗ. ಗುಡ್ ಬೈ ಬರ್ಪೆ. ಗುಡ್ ಬೈ ಬರ್ಪೆ. ಬರ್ಪೆ ಅಂದರೆ ಬರ್ತೇನೆ. ವೆಲ್ಕಮ್. ಐ ಕಾಂಟ್ ಸ್ಪೀಕ್ ತುಳು. ಎಂಕ್ ತುಳು ಬರ್ಪುಜಿ. ಐ ಕಾಂಟ್ ಸ್ಪೀಕ್ ತುಳು. ಎಂಕ್ ತುಳು ಬರ್ಪುಜಿ. ಐ ಕ್ಯಾನ್ ಸ್ಪೀಕ್ ತುಳು. ಎಂಕ್ ತುಳು ಬರ್ಪುಂಡು. ಎಂಕ್ ತುಳು ಬರ್ಪುಂಡು ನನಗೆ ತುಳು ಬರುತ್ತೆ. ಡೂ ಯು ಸ್ಪೀಕ್ ಇಂಗ್ಲೀಷ್. ಈರಿಗೆ ಇಂಗ್ಲೀಷ್ ಪಾತೆರಾಗ ಬರ್ಪುಂಡ. ಈರಿಗೆ ಇಂಗ್ಲೀಷ್ ಪಾತೆರಾಗ ಬರ್ಪುಂಡ. ಹೆಲ್ಪ್ ಸಹಾಯ ಸಗಾಯ. ಲುಕ್ಔಟ್ ಲುಕ್ಔಟ್ ಜಾಗ್ರತೆ. ಲುಕ್ಔಟ್ ಕೇರ್ಫುಲ್ ಜಾಗ್ರತೆ. ಐ ಡೋಂಟ್ ಅಂಡರ್ಸ್ಟ್ಯಾಂಡ್. ಐ ಡೋಂಟ್ ಅಂಡರ್ಸ್ಟ್ಯಾಂಡ್ ಎಂಗ್ ಗೊತ್ತಿಜ್ಜಿ. ಎಂಗ್ ಗೊತ್ತಾಪುಜಿ. ವೇರ್ ಇಸ್ ದ ಬಾತ್ರೂಮ್. ವೇರ್ ಇಸ್ ದಿ ಬಾತ್ರೂಮ್. ಕೊಟ್ಯ ಓಲು ಉಂಡು. ಬೆಂದ್ರೆ ಒಲ್ಪ ಉಂಡು. ಬೆಂದದ ಕೊಟ್ಯ ಒಲ್ಪ ಉಂಡು. ಪ್ರಾಬ್ಲಮ್ ತೊಂದರೆ. ಗೋ ಪೋಲೆ. ಕಮ್ ಬಲೆ. ಗೋ ಪೋಲೆ ಕಮ್ ಬಲೆ. ಈಟೇಬಲ್ ತಿಂಡಿ. ಒನಸ್ ಲಂಚ್ ಆರ್ ಡಿನ್ನರ್. ಒನಸ್ ಲಂಚ್ ಆರ್ ಡಿನ್ನರ್. ಗೋ ಟು ಸ್ಲೀಪ್. ಗೋ ಟು ಸ್ಲೀಪ್ ಜೆಪ್ಪರಗ ಪೋಲೆ. ಗೆಟ್ ಅಪ್ ಲಕ್ಕಲೆ. ಬೀಸ ಪೋಲೆ. ಬೀಸ ಪೋಲೆ. ಗೋ ಸ್ಲೋ ಮೆಲ್ಲ ಪೋಲೆ. ಮೆಲ್ಲ ಪೋಲೆ. ಗೋ ಅವೇ ಮುಲ್ಪರ್ದು ಪೋಲೆ. ಮುಲ್ಪರ್ದು ಪೋಲೆ ಇಲ್ಲಿಂದ ಹೋಗಿ. ಕೀಪ್ ಕ್ವೈಟ್ ಮನಿಪ್ಪಂದೆ ಕುಲ್ಲುಲೆ. ಮನಿಪ್ಪಂದೆ ಕುಲ್ಲುಲೆ. ಡೈರೆಕ್ಷನ್ ಅಪ್ ಮಿತ್. ಡೌನ್ ತಿರ್ತ್. ಫ್ರಂಟ್ ದುಂಬು. ಬ್ಯಾಕ್ ಪಿರ. ಫ್ರಮ್ ಹಿಯರ್. ಫ್ರಮ್ ಹಿಯರ್ ಮುಲ್ಪರ್ದು ಇಂಚಿರ್ದು. ಫ್ರಮ್ ದೇರ್ ಅಂಚಿದು. ಅಂಚಿರ್ದು. ನಿಯರ್ ಕೈತಲ್. ಫಾರ್ ದೂರ. ವೆಸ್ಟ್ ಪಡ್ಡೈ. ಈಸ್ಟ್ ಮೂಡೈ. ರೈಟ್ ಕೈ ಬಲತ್ತ ಕೈ. ರೈಟ್ ಕೈ ಬಲತ್ತ ಕೈ ಬಲತ್ತ ಕಡೆ. ಓಕೆ. ಲೆಫ್ಟ್ ಹ್ಯಾಂಡ್. ಓಕೆ. ರೈಟ್ ಕೈ ಬಲತ್ತ ಕೈ. ಲೆಫ್ಟ್ ಹ್ಯಾಂಡ್ ಎಡತ್ತ ಕೈ ಎಡ. ಇನ್ಸೈಡ್ ಉಲೈ. ಔಟ್ಸೈಡ್ ಪಿದೈ. ಸ್ಟ್ರೈಟ್ ಸರ್ತ ಸರುತ ಸರ್ತ. ಆರ್ ಯು ಮ್ಯಾರಿಡ್. ಈರೆಗೆ ಮದಿಮೆ ಆತುಂಡ. ಈರೆಗೆ ಮದಿಮೆ ಆತುಂಡ. ಬ್ಯೂಟಿಫುಲ್ ಗರ್ಲ್ ಪೊರ್ಲುದ ಪೊಣ್ಣು. ಸೋಕುದ ಪೊಣ್ಣು. ಕಮಿನ್ ಬಿ ಸೀಟೆಡ್ ಬಲೆ ಕುಲ್ಲುಲೆ. ಬಲೆ ಕುಲ್ಲುಲೆ. ಡಿಡ್ ಯು ಹ್ಯಾವ್ ಯರ್ ಫುಡ್. ಒನಸ ಆಂಡ. ಈರ್ನ ಒನಸ ಆಂಡ ಹ್ಯಾಡಿಯ ಮೇಲ್ ಅಂತ. ಡೂ ಯು ಹ್ಯಾವ್ ಚಿಲ್ಡ್ರನ್. ಡೂ ಯು ಹ್ಯಾವ್ ಚಿಲ್ಡ್ರನ್. ಈರೆಗೆ ಜೋಕುಲು ಉಂಡ. ಜೋಕುಲು ಉಲ್ಲನ. ಜೋಕುಲು ಉಲ್ಲರ್ಪುಂಡ. ನೋ ಪ್ರಾಬ್ಲಮ್ ತೊಂದರೆ ಇಜ್ಜಿ. ತೊಂದರೆ ಇಜ್ಜಿ ನೋ ಪ್ರಾಬ್ಲಮ್. ಹೀ ಈಸ್ ಎ ಗುಡ್ ಮ್ಯಾನ್. ಆಯಿ ಬಾರಿ ಎಡ್ಡೆ ಜನ. ಆಯಿ ಬಾರಿ ಎಡ್ಡೆ ಜನ. ಹಿಸ್
name is his or her name is ಆಯನ ಅಥವಾ ಆಳೆನ ಪುದರು ಆಯನ ಅಥವಾ ಆಳೆನ ಪುದರು. How do you say this in Tulu? How do you say this in Tulu? ఉందెను తులుటు ఎంచ పన్పరు ఉందెను తులుటు ఎంచ పన్పరు పన్పున. Okay. How much does this cost? How much does this cost? ನೆಕ್ ಏತ್ ಬೆಲೆ. I am unmarried. ಎಂಕ್ ಮದಿಮೆ ಆತುಜಿ. I am fine. ಯಾನು ಸೌಖ್ಯ. I am married. ಎಂಕ್ ಮದಿಮೆ ಆತುಂಡು ಎಂಕ್ ಮದಿಮೆ ಆತುಂಡು. I have two children. I have two children. ಎಂಕ್ ರಡ್ಡು ಜೋಕುಲು ಎಂಕ್ ರಡ್ಡು ಜೋಕುಲು. I know. ಎಂಕ್ ಗೊತ್ತುಂಡು. I know ಎಂಕ್ ಗೊತ್ತುಂಡು. I know a little ತುಳು ಎಂಕ್ ಒಂತೆ ತುಳು ಬರ್ಪುಂಡು. I know a little ತುಳು ಎಂಕ್ ಒಂತೆ ತುಳು ಬರ್ಪುಂಡು. I know Mangalore well. I know Mangalore well. ಎಂಕ್ ಕುಡ್ಲ ಎಡ್ಡೆ ಗೊತ್ತುಂಡು ಎಂಕ್ ಕುಡ್ಲ ಎಡ್ಡೆ ಗೊತ್ತುಂಡು ಎಂಕ್ ಕುಡ್ಲ ಎಡ್ಡೆ ಗೊತ್ತುಂಡು. I like Mangalore. ಎಂಕ್ ಕುಡ್ಲ ಎಡ್ಡೆ ಆಪುಂಡು ಎಂಕ್ ಕುಡ್ಲ ಎಡ್ಡೆ ಇಷ್ಟ. I will come back. ಯಾನ್ ಪಿರ ಬರ್ಪೆ ಯಾನ್ ಪಿರ ಬರ್ಪೆ. I will wait. ಯಾನ್ ಕಾಪುವೆ ಯಾನ್ ಕಾಪುವೆ. ತುಳು ಕಲ್ಪುಲೆ ತುರು ಒರಿಪಲೆ. Okay, this is the forward message that I got to my WhatsApp. So it may help you. Okay, thank you. Happy learning. Enjoy ಮಾಡಿ. Okay, stop.